ಹಾಯ್ ಫ್ರೆಂಡ್ಸ್ ಏನು ಚಲ್ಲರ್ ಮಾತಿರ್ಲ ಇನಿ ನಮ್ಮ ರಾಜ್ಮಾ ರೆಸಿಪಿ ತೂಕ ರಾಜ್ಮದ ಯಾನ್ ಮೂಲು ಮಸಾಲ ಮಲ್ತೊಂದುಲ್ಲೆ ರಾಜ್ಮಾ ನಮ್ಮನ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಒಂದು ಬಲೆ ಎಂಚ ಮಲ್ಪನೊಂದು ತೂಕ ನಮ್ಮ ಮುಲ್ ಫಸ್ಟ್ಗೆ ಯಾನು ಬಣ್ಣಲೆ ಬೆಚ್ಚಾರದೀತೆ ನೆಕ್ಕಿತ್ತೆ ಎಣ್ಣೆ ಮೈಪುಗ ಒಂಜಿ ರಡ್ಡು ಮಲ್ಲ ಚಮಚೋಡಿ ಯಾನು ಎಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ಎಣ್ಣೆ ಕಾಯಿನಗ ನೆಕ್ ಜೀರಿಗೆ ಪಾಡ್ಗ ಒಂಜಿ ಚಮಚ ಕಿನ್ನೆ ಚಮಚೋಡು ಜೀರಿಗೆ ಪಾಡೊಂದುಲ್ಲೆ ಇವತ್ತು ಜೀರಿಗೆ ಕಾಯಂದುಂಡು ಇತ್ತೆ ನಮ್ಮ ನೆಕ್ ನೀರುಳ್ಳಿ ಪಾಡ್ಗ ಯಾನ್ ಮೂಲು ಮೂಜಿ ನೀರುಳ್ಳಿನ ಸಣ್ಣ ಕೊಚ್ಚಿದಿನ ಪಂಡ ಯಾನು ಚಾಪ್ ಮಲ್ದನು ನಿಗುಳು ಆಯ್ನಾದ್ ಸಣ್ಣ ಕೊಚ್ಚಿಲೆ ಇಜಂಡ ಮಿಕ್ಸಿಗೆ ಪಾಡ್ದು ಪೇಸ್ಟ್ ಮಲ್ತಂಡ ಲಾವು ತುಲೆ ಕಂದು ಬಣ್ಣ ಬತ್ತಂಡು ಇತ್ತೆ ನಮ್ಮ ನೆಕ್ 2 ಚಮಚ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಒಂದು ಲಂಚನೆ ಯಾನು ಗುದ್ದುದು ಮಲ್ದನು 2 ಚಮಚ ಪಾಡ್ಯೆ ಒಂದಿನತ್ತೆ ಪಚ್ಚಿ ವಾಸನೆ ಪೋನ ಮುಟ್ಟ ಲಾಯ್ಕಡ್ ಫ್ರೈ ಮಲ್ಪೊಡು ತುಲೆ ಫ್ರೈ ಆಂಡು ಬಾರಿ ಲಾಯ್ಕ್ ಆಂಡು ತೂವರೆ ಕಲ್ಲರ್ಲ ಶೋಕ್ ತೋಜುಂಡು ತುಲೆ ಇತ್ತೆ ನಮ್ಮ ನೆಕ್ ಟೊಮೆಟೊ ಪಾಡ್ಗ ಟೊಮೆಟೊ ಲಂಚನೆ ಯಾನ್ ಮೂಲು ಮೂಜಿ ಟೊಮೆಟೊನು ಪೇಸ್ಟ್ದ ಲೆಕ್ಕ ಮಲ್ದೆ ನಿಕ್ಕುಲ್ ಪೊಡಿನ ಸಣ್ಣ ಪೇಸ್ಟ್ಲ ಮಲ್ಪೊಲಿ ಮಿಕ್ಸಿಡ್ ಇತ್ತೆ ಒಂದೇನು ಲಾಯ್ಕಡ್ ಬೇಯ್ಪಗ ಟೊಮೆಟೊ ಶೋಕುಡು ಬೇಯೋಡು ಅಲ್ಲೇ ಇಂಚಾವಡು ಕಲರ್ಲ ಪೂರ ಚೇಂಜ್ ಆಪುಂಡು ಬೇಯ್ತದು ಇತ್ತೆ ನೆಕ್ ನಮ್ಮ ಮಸಾಲೆ ಪಾಡ್ಗ ಮಸಾಲೆ ಯಾನ್ ಫಸ್ಟಿಗೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ 2 ಚಮಚ ಮುಂಚಿದ ಪೊಡಿ ಒಂದು ಯಾನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ನಿ ಇತನಕ್ಕೆ ಒಂಜಿ ಚಮಚ ನಮ್ಮ ಕೊತ್ತಂಬರಿದ ಪೊಡಿ ಪಾಡ್ಗ ಬೊಕ್ಕ ಒಂಜಿ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ಜೀರಿಗೆದ ಪೊಡಿ ಈತೇನು ಪಾಡ್ದು ಇತ್ತೆ ಮಸಾಲೆನ ಪೂರ ಒಂದು ತೊಟ್ಟುಗು ಮಿಕ್ಸ್ ಮಲ್ಪುಗ ಒಂಜಿ 2 ನಿಮಿಷವು ಬೇಯಾಡು ಮಸಾಲೆಲ್ಲ ಇತನಕ್ಕೆ ಆ ನೀರು ಮೈತೊಂದುಲ್ಲೆ ಏತ್ ಬೋಡೊಂದು ತೂದು ಮೈಪೊಡು ಹೆಚ್ಚಲ ಮೈಪರ ಬಲ್ಲಿ ತೆಳುವಾರು ಬಲ್ಲಿ ಒಂದು ಹೆಚ್ಚದೊಂದಿನ ದೇಕ್ ಚಪಾತಿಗೆ ಪೂರ ಯೂಸ್ ಮಲ್ಪುವ ನಮ್ಮ ಅಂಚಾದಂತೆ ದಪ್ಪನೆ ಇಪ್ಪಡು ಮತ್ತೆ ಒಂದು ಮಸಾಲೆ ಕೊದ್ದಿಂಡು ತುಲೆ ನೆಕ್ಕಿತ್ತೆ ಯಾನು ರಾಜ್ಮಾ ಪಾಡೊಂದುಲ್ಲ ಒಂಜಿ 200 ಗ್ರಾಮ್ದತ್ತು ರಾಜ್ಮಾ ಏನು ಬೊದಲರ ಪಾಡ್ದು ಕುಕ್ಕರ್ಡ್ ಎಲೆಡ್ಮ ಸಿಟಿ ಮಲ್ತದೇ ಇದೆ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ತೂದು ಪಾಡ್ಲೆ ರಾಜ್ಮಾಗ್ಲ ಯಾನು ಬೇಯ್ನಾಗ ಉಪ್ಪು ಪಾಡ್ದೆ ಅಂಚಾದಿತ್ತೆ ಅನ್ನುವಂತೆ ಪಾಡೊಂದುಲ್ಲೆ ರಾಜ್ಮದ ಒಟ್ಟಿಗೆ ನೀರೆಲ್ಲ ಪಾಡೋಡುವಂತೆ ಇತ್ತಂಡ ಇದನ್ನಿತ್ತೆ ಬಾಯಿ ಮುಚ್ಚಿದ್ದು ಒಂಚೆ 5 ನಿಮಿಷ ನಮ್ಮ ಬೇಯ್ಪಗ ಅವು ರಾಜ್ಮಾ ಬೊಕ್ಕ ಮಸಾಲೆ ಪೂರ ಲಾಯ್ಕಡು ಮಿಕ್ಸ್ ಆವಡು ತುಲೆ 5 ನಿಮಿಷ ಆಂಡು ತುಲೆ ಲಾಯ್ಕಡು ಕಲರ್ಲ ಶೋಕ್ ಬೈದನ ಎತ್ತ ಇತ್ತೆ ಲಾಸ್ಟಿಗೆ ನಮ್ಮ ಒಂಚೂರು ಗರಂ ಮಸಾಲ ಪಾಡ್ಗ ಒಂಜಿ ಎಲ್ಲೆ ಚಮಚೋಡು ಮಿಕ್ಸ್ ಮಾಡ್ತೊಂದುಲ್ಲೆ ಜಸ್ಟ್ ಒಂದೇನು ತುಲೆ ರಾಜ್ಮದ ಗಸಿ ರೆಡಿ ಆಂಡು ಒಂಚೂರು ಕೊತ್ತಂಬರಿ ಸೊಪ್ಪುಡು ನಮ್ಮ ಗಾರ್ನಿಷ್ ಮಲ್ಪುಗ ಮಿತ್ತುಡು ಅಲಂಕರಿಸಗ ರಾಜ್ಮಾ ಮಸಾಲ ರೆಡಿ ಆಂಡು ಮಲ್ತು ತುಲೆ ಒಂದು ಚಪಾತಿ ತೊಟ್ಟು ಗೆಡ್ಡೆ ಕಾಂಬಿನೇಷನ್ ಅವಲನಿಗೆ ದುಮ್ಮನಾನಿ ಮಲ್ತದ್ದು ಮನದಾನಿಗೆ ದೀರಡ ಬಾರಿ ಶೋಕ್ ಆಪುಂಡು ಫ್ರೆಂಡ್ಸ್ ಎನ್ನ ಒಂದು ವೀಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.